Welcome back to Daiji Global Pan Vision. We shall begin today's entertainment with this melodious Kannada solo number, Banallu Neene Buviyallu Neene, sung by Anita Sampson during the Golden Oldies Melody Night at Dubai recently.
continuing our entertainment, we now bring to you a fabulous Konkani duet, Yo Yo Moga Mujja, from the Esther show held at Mangalore recently. दरियाची तोडीक मारतेली सूर्याची किरणं उदकान लाजतेली लाराच्या कोवळेत मासली उडतेली उतरां तुजी चिंतना काळजाक मारतेली दर्याची लारां तोडीक मारतेली सूर्याची किरणां उदकांत लाजतेली लारांच्या कोवळेत मासळी उडतेली उतरां तुजी चिंतना काळजाक मारतेली यो यो मोगा मुज्या पयस पयस तूं नाका वेगळा सारको नाका नाना मुज्या सुसूनांचें ना यो यो मोगा मुज्या पयस पयस तूं नाका वेगळा सारको नाका नाना मुज्या सुसूनांचें ना मोगान पोंतलो तुजे मोगा एक सूर जालो यो मोगा मोजा गोपान घेतलो हांव तुजे थंय सदांच रावतलो यो यो मोगा मोजा पयस पयस तूं नाका नाना मुज्या सुसूनांचें ना यो यो मोगा मुज्या पयस पयस तूं नाका वेगळा सारको नाका नाना मुज्या सुसूनांचें ना यो यो मोगा मुज्या पयस पयस तूं नाका वेगळा सारको नाका नाना मुज्या सुसूनांचें ना नाना मुज्या सुसूनांचें ना नाना मुज्या सुसूनांचें ना. We still have a Tulu number for you. But before that, we will take this last break of the day. Stay tuned, I will be right back. ಮನುಷ್ಯನ ದಿನನಿತ್ಯದ ಅಗತ್ಯಗಳಿಗೆ ಆಸರೆ ಮನೆ. ಅದು ನಿಮ್ಮ ಕನಸಿನ ಹಾಗಿರಬೇಕು. ಅದಕ್ಕಾಗಿ ಹುಡುಕಾಟವೇ? ಬನ್ನಿ, ನಿಮ್ಮ ಕನಸನ್ನು ನನಸಾಗಿಸುವ ವಸತಿ ಗೃಹಗಳು ಇಲ್ಲಿವೆ. ಒಳ್ಳೆ ಮನೆ
ಬಾಲ್ಯದ ಕನಸಾಗಿತ್ತು, ಅಪೂರ್ವದಿಂದ ನನಸಾಗಿದೆ. ಆಶೀಶ್, ಅಪೂರ್ವ, ಅಭಿನವ್, ಅಭಿಷೇಕ್, ಅಮೃತ ಇವುಗಳ ಸಾಲಿಗೆ ಮತ್ತೆ ಸೇರಿದೆ ಅನನ್ಯ, ಅದ್ವೈತ್, ಅಪೇಕ್ಷಾ, ಅಶ್ವಿನಿ ಹಾಗೂ ಅಭಿರಾಮ್. ಥ್ಯಾಂಕ್ಸ್ ಟು ಅಪೂರ್ವ. ತಕ್ಷಣ ಸಂಪರ್ಕಿಸಿ ಅಪೂರ್ವ ಅಸೋಸಿಯೇಟ್ಸ್, ಆಶೀಶ್ ಅಪಾರ್ಟ್ಮೆಂಟ್ಸ್, ಕೊಡಿಯಾಲ್ ಗುತ್ತು ಈಸ್ಟ್, ಕೊಡಿಯಾಲ್ ಬೈಲ್, ಮಂಗಳೂರು. ಫೋನ್ 2492417. ಜಾಗ ನೋಡಿದ್ರೆ ಆ ದೋಷ ಈ ದೋಷ, ಮನೆ ನೋಡಿದ್ರೆ ಒಂದಲ್ಲ ಒಂದು ಸಮಸ್ಯೆ. ಫ್ಲಾಟ್ ಅಂತೂ ಮೇಲೇಳುವ ಮೊದಲೇ ಎಲ್ಲ ಬುಕ್ಕಿಂಗ್. ಸ್ವಾಮಿ, ಹೊಸ ಮನೆಯ ಯೋಗ್ಯತೆ ಎಂದು ತಿಳಿಸ್ತೀರಾ? ಅಪ್ಪ ರಾಮಪ್ಪ, ಅಣ್ಣವರ ಸರ್ವ ಸಮಸ್ಯೆಗೆ ಪರಿಹಾರ ನೀಡಪ್ಪ, ಬಾರ್ಲಾ. ಮೂಲಭೂತ ಸೌಕರ್ಯ ಇರುವಲ್ಲಿ ಸುಸಜ್ಜಿತ ಫ್ಲಾಟ್ಗಳ ಖರೀದಿ, ಬಾಡಿಗೆಗಾಗಿ ಪಡೆಯಲು ನಮ್ಮ ಸೇವೆ ಸದಾ ಸಿದ್ಧ. For anything and everything in real estate, property, real estate and developers, Mangalore. As promised before taking the break, we now have KB Vittal singing Mamina Magal, a super hit Tulu song at Tulu Musical Evening held at Town Hall. La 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 la. ಎನ್ನ ಮಾಮಿನ ಮಗಲ್ ಮೀನನ, ಎನ್ನ ಮಾಮಿನ ಮಗಲ್ ಮೀನನ, ಆ ಜಾಗೆಡು ನೆನಪು ನಿನ್ನ. ಎನ್ನ ಮಾಮಿನ ಮಗಲ್ ಮೀನನ, ಆ ಜಾಗೆಡು ನೆನಪು ನಿನ್ನ. പ്രായോടു ഈ എല്ല പൊണ്ണു, മൂന്നേട് ആ മല്ല കണ്ണ്, ರೂಪೋಡು ಭೂಲೋಕ ರಂಬೆ, ಒಲ್ಲೂಡು ಈ ಒಂಜಿ ಬೊಂಬೆ. ನಿನ್ನ ರೂಪ ನಿನ್ನ ಕೋಪ, ನಿನ್ನ ರೂಪ ನಿನ್ನ ಕೋಪ, ಆ ಕೋಪಡು ಕೊರಡ ಶಾಪ. ಎನ್ನ ಮಾಮಿನ ಮಗಲ್ ಮೀನನ, ಎನ್ನ ಮಾಮಿನ ಮಗಲ್ ಮೀನನ, ಆ ಜಾಗೆಡು ನೆನಪು ನಿನ್ನ. ಜನ್ಮೋಡೆ ಜತೆಯಂಕ ನಿನ್ನ, ಅರ್ಧೋಡು ಕೈ ಬುಡಡ ಎನ್ನ. ಬ್ರಹ್ಮೇನೆ ಬರತೀನ ಧರ್ಮ, ಅಂಜಾನೆ ನಡಪುನ ಕರ್ಮ. ಅಯ್ಯೋ ಪಾಪ ನನ್ನ ಏಪ, ಅಯ್ಯೋ ಪಾಪ ನನ್ನ ಏಪ, ಈ ದಾಯಕ ತುಂಬಿದ ತೋಪ. ಎನ್ನ ಮಾಮಿನ ಮಗಲ್ ಮೀನನ, ಎನ್ನ ಮಾಮಿನ ಮಗಲ್ ಮೀನನ, ಆ ಜಾಗೆಡು ನೆನಪು ನಿನ್ನ. ಲಲ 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 ಲಲ. With this fabulous Tulu number, we have come to the end of another entertaining and informative episode of Daiji Global Pan Vision. We shall meet again. Till then, sayonara.